ನಮಸ್ಕಾರ ಬಂಧುಗಳೇ, ನಮ್ಮ ಕ್ರಿಶ್ ಉಡುಪಿ ಯೂಟ್ಯೂಬ್ ಚಾನಲ್ಗೆ ತಮಗೆಲ್ಲರಿಗೂ ಸ್ವಾಗತ ಸುಸ್ವಾಗತ. ಯಾರೆಲ್ಲ ಹೊಸದಾಗಿ ನಮ್ಮ ಚಾನಲ್ ನೋಡುತ್ತಿರುವಿರಿ, ದಯವಿಟ್ಟು ಸಬ್ಸ್ಕ್ರೈಬ್ ಮಾಡಿ. ಅದೇ ರೀತಿ ಈ ವಿಡಿಯೋಗೆ ಲೈಕ್ ಕೊಡಿ, ನಿಮ್ಮ ಸ್ನೇಹಿತರೆಲ್ಲರಿಗೂ ಶೇರ್ ಮಾಡಿ. ಉಡುಪಿಯ ಪುಣ್ಯಕ್ಷೇತ್ರದ ಪರಿಚಯ ಮಾಡುವ ನಮ್ಮ ಸಣ್ಣ ಪ್ರಯತ್ನಕ್ಕೆ ನಿಮ್ಮ ಸಹಕಾರ ಬಹು ಅಗತ್ಯ. ಆಗಮಿಸಿದ ನಗರಸಭೆ ಅಧ್ಯಕ್ಷರಾದ ಪ್ರಭಾಕರ ಪೂಜೆಗೆ ಸ್ವಾಗತ ಮಾಡಿಕೊಂಡಿಲ್ಲ. ಅಶ್ವತ್ಥಕಟ್ಟೆ ಸೇವಾ ಸಂಘ ಫೌಂಡೇಶನ್ ಚಂದ್ರಶೇಖರ ಶೆಟ್ಟಿಗವರು ವೇದಿಕೆ ಬರುತ್ತೇನಿಲ್ಲ. ಮಹಿಳಾ ಮಂಡಲ ಅಧ್ಯಕ್ಷರಾದ ಗೋಪಿ ಪೂಜಾರ್ತಿ ಅವರು ವೇದಿಕೆ ಬರುತ್ತೇನಿಲ್ಲ. ಗೌರವಾಧ್ಯಕ್ಷರಾದ ಪಾಂಡವ ಶೆಟ್ಟಿಗಾರ್ ವೇದಿಕೆ ಬರಲು. ಮಳ್ಳಂಪಳ್ಳಿ ಅಂಗನವಾಡಿಯ ಮುಖ್ಯ ಶಿಕ್ಷಕರಾದ ಮಾಲತಿ ನಾಯ್ಕ ವೇದಿಕೆ ಬರಲು. ಕ್ರೀಡಾ ಕಾರ್ಯದರ್ಶಿ ವಿಶ್ವನಾಥ್ ವೇದಿಕೆಯವರು. ಬೊಕ ಸಮಿತಿ ಹಿರಿಯರಾದ ರವೀಂದ್ರಣ್ಣ, ಕಿರಣಣ್ಣ, ನಾಗರಾಜ, ರಾಧಾಕೃಷ್ಣ ವೇದಿಕೆ ಬರುವಂತಿಲ್ಲ. ರಾಘವೇಂದ್ರ, ರಾಘಣ, ಶಶಿಧರಣ್ಣ. ನಮ್ಮ ಈ ಕಾರ್ಯಕ್ರಮ ವೇದಿಕೆಯಲ್ಲಿ ಪುನಃ ನಗರಸಭೆ ಅಧ್ಯಕ್ಷರಾದ ಪ್ರಭಾಕರ್ ಪುರಿ ಅವರಿಗೆ ಕ್ರೀಡಾ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಮುಖೇಶ್ ಅವರು ಹೂ ಕೊಟ್ಟು ಸ್ವಾಗತ ಮಾಡಿಕೊಂಡು ಕೇಳಿದರು. ಅಶ್ವತ್ಥಕಟ್ಟೆ ಅಧ್ಯಕ್ಷರಾದ ಚಂದ್ರಶೇಖರ್ ಶೆಟ್ಟಿ ಮೇರೆಗೆ ನವೀನ್ ಹೂ ಕೊಟ್ಟು ಸ್ವಾಗತ ಮಾಡಿ ಕೇಳಿದರು. ಮಹಿಳಾ ಮಂಡಳಿ ಅಧ್ಯಕ್ಷರಾದ ಗೋಪಕ್ಕ ಅವರಿಗೆ ಜಯಲಕ್ಷ್ಮಿ ಅವರು ಹೂ ಕೊಟ್ಟು ಸ್ವಾಗತ ಮಾಡಿಕೊಡ್ತಿದ್ದೇವೆ. ಅಂಗನವಾಡಿ ಮುಖ್ಯ ಶಿಕ್ಷಕಿ ಮಾಲತಿ ನಾಯ್ಕ್ ಮೇರೆಗೆ ಮೇಳಕ್ಕ ಹೂ ಕೊಟ್ಟು ಸ್ವಾಗತ ಮಾಡ್ಬೋದು. ಸಣ್ಣ ಸಣ್ಣ ಶೆಟ್ಟಿ. ಕ್ರೀಡಾ ಕಾರ್ಯದರ್ಶಿ ವಿಶ್ವನಾಥ್ ಮೇರೆಗೆ ಉಪಾಧ್ಯಕ್ಷರಾದ ಸಂತೋಷ್ ಹೂಗಳು ಬರ್ತೇನೆ. ಸಂತೋಷ್, ವಿಶ್ವನಾಥ್. ಸಮಿತಿಯ ಹಿರಿಯರಾದ ರವೀಂದ್ರ ಶೆಟ್ಟಿಗಾರ್ ಮೇರೆಗೆ ಚಂದ್ರಾಜ್ ಹೂಗಳು ಬರ್ತೇನೆ. ರವೀಂದ್ರ ಶೆಟ್ಟಿಗಾರ್, ಕಿರಣ್, ಸುರೇಶ್, ಸುರೇಶ್ ಕುಮಾರ್ ಹೂಗಳು ಬರ್ತೇನೆ. ನಾಗರಾಜ್ ಮೇರೆಗೆ ರಾಮಕೃಷ್ಣ ಹೂಗಳು ಹೂಗಳು ಬರ್ತೇನಿಲ್ಲ. ರಾಧಾಕೃಷ್ಣ ಮೇರೆಗೆ ರಾಘವೇಂದ್ರ, ಉಪಾಧ್ಯಕ್ಷರಾದ ರಾಘವೇಂದ್ರ ಶೆಟ್ಟಿಗಾರ್ ಮೇರೆಗೆ ರಂಗ. ನಮ್ಮ ಸಮಿತಿಯ ಹಿತೈಷಿಯಾದ ಶಶಿಧರ್ ಮೇರೆಗೆ ಸ್ವಾಗತ ಮಾಡಿಕೊಂಡಿಲ್ಲ. ಹಾಗೆ ಈ ವೇದಿಕೆಗೆ ನಮ್ಮ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿ ಪ್ರದೀಪ್ ಕುಮಾರ್, ಕೋಶಾಧಿಕಾರಿ ಸಂತೋಷ್ ನಾಯ್ಕ್. ಪ್ರದೀಪ್ ಕುಮಾರ್, ಪ್ರಧಾನ ಕಾರ್ಯದರ್ಶಿ. ಹೂವಲ್ ಸರ್. ಪಾಂಡವ ಶೆಟ್ಟಿ ಮೇರೆಗೆ ಪ್ರದೀಪ್ ಹೂಗಳು ಸ್ವಾಗತ ಮಾಡ್ಬೋದು. ಕೋಶಾಧಿಕಾರಿ ಸಂತೋಷ್, ಪ್ರಧಾನ ಕಾರ್ಯದರ್ಶಿ ಪ್ರದೀಪ್ ಪಾಂಡವ ಶೆಟ್ಟಿ ಹೂಗಳು ಸ್ವಾಗತ ಮಾಡ್ತಾರೆ. ಅಂಚಿ. ವೇದಿಕೆ ಪುನಃ ಮಾತುಗಳ ಸ್ವಾಗತ ಮಾಡಿಕೊಂಡು ನಮ್ಮ ವೇದಿನ ಸಮಿತಿಯ ಪ್ರತಿಯೊಂದು ಸದಸ್ಯರಿಲ್ಲ, ಮಹಿಳಾ ಸದಸ್ಯರಿಗೆ, ಜೋಕುಗಳಿಗೆ ಸ್ವಾಗತ ಮಾಡಿಕೊಂಡು ದೀಪ ಕಾರ್ಯಕ್ರಮ ಅಧ್ಯಕ್ಷ ಹಾಗೂ ಗ್ರಂಥ ಸದಸ್ಯರು ಸ್ವಾಗತ ಮಾಡಿಕೊಂಡು. ಅಂಚ ಐಕಲ್ ಬಗ್ಗೆ ಅನಿಸಿದೆ. ಈಗ ಮುಂತಾದ ವಿದೇಶಿ ಮತ್ತು ಸ್ವಾಗತ ಮಾಡಬೇಕು. ಮಾತರಿಗೆ ನಮಸ್ಕಾರ. ಅಶೋಕ ಸೇವಾ ಸಂಸ್ಥೆ ಈ ಕಾರ್ಯಕ್ರಮವನ್ನು ವಹಿಸಿರುವ ಅಧ್ಯಕ್ಷ, ಮಾತಾ ಗುರುಹಿರಿಯರೇ, ಯಾಕೆ ಒಂದು ಬಾರಿ ಕಾರ್ಯಕ್ರಮ ಜೋಕುಲ್ ಮೊಬೈಲ್ ಒಂದು ಗ್ರೂಪ್ ಕೆಸರು ಗ್ರೂಪ್, ಅದು ಕೆಸರು ಮತ್ತೊಂದು ಪ್ರತಿ ವರ್ಷ ಮತ್ತೊಂದು ಅಂಚನೆ ಒಂದು ಮಾತ್ರ ನಮ್ಮ ನಮ್ಮ ಕಾರ್ಯಕ್ರಮಗಳು ಖುಷಿ ಆಗ್ಬೋದು, ಮುಂಚೆ ಆಕ್ಟಿವ್ ಆಗಿರ್ಬೋದು. ಸಂಘ ಸಂಸ್ಥೆ ಸ್ಥಾಪನೆಗಳು ಮಲ್ಲೆ, ಅದನ್ನು ಮುಂದುವರಿಸೋದು ಮಲ್ಲೆ. ಒಳ್ಳೆಯ ಆಕ್ಟಿವ್ ಆಗಿರೋದು ನಿಗರವತ್ತು ಇಬ್ಬರು ತಾನು ಸಹಕಾರ ಗೋಡಂಗನ ನಗರಸಭೆ ಖಂಡಿತ ಕೊರಪಡಿದೆ. ಒಂದು ಮಾತನ್ನು ಕೂಡ ಒಂದು ಅಂಚನೆ ಬಗೆ ಬಗೆ ತಿನಿಸು ಐತೆ ಸ್ಪರ್ಧೆ ಅಲ್ಲ. ತಿನಿಸು ಮಾಡ್ತದೆ. ತಿನಿಸು ಮಾತ್ರ ತಿಂಡಿ ಮಾತ್ರ. ಸರಿ, ಈಗ ಪೂರ ದೇವರ ಮಾಡ್ಕೊಂಡು ಮನವನ್ನು ಜನರ ಮಾತಾಡಬೇಕು. ಎಂಕಲ ಸಮಿತಿಯ ಈ ಕಾರ್ಯಕ್ರಮವು ಅಧ್ಯಕ್ಷ ಧನ್ಯವಾದಗಳು ಕೂಡ. ನಗರಸಭೆಯ ಅಧ್ಯಕ್ಷ ಮತ್ತು ಪ್ರಭಾಕರ್ ಸಮಿತಿಯ ದಿನ ಗೌರವ ಸನ್ಮಾನ, ಗೌರವ ಎಲ್ಲ ಕೆಲಸ ಮಾಡುತ್ತದೆ. ಅದು ಸಭಾಪತಿ ಮೊದಲು ಗೌರವಿಸಿಕೊಂಡು ಅಧ್ಯಕ್ಷ ಬಂದಿದೆ. ಮತ್ತೆ ನಗರಸಭೆ ಅಧ್ಯಕ್ಷರಾಗಿದ್ದಾರೆ. ಒಂದು ಒಂದು ಪ್ರತಿಯೊಬ್ಬ ಪ್ರತಿಭೆಗಳಿಗೆ ಪುರಸ್ಕಾರ ಮಾಡ್ತಾರೆ. ಬೊಕ್ಕ ಶಾಸಕರ ಬೊಕ್ಕ ಏಳು ಜನಕ್ಕೆ ಗೌರವ ಸನ್ಮಾನ, ಪ್ರತಿಯೊಬ್ಬ ದೊಡ್ಡ ಜನಕ್ಕೆ ಮಾಡೋದು. ಇವರಿಗೆ ಪ್ರತಿಭಾ ಪುರಸ್ಕಾರ ಹಾಗೂ ಸಮಿತಿ ಸಮಿತಿ ಪರವಾಗಿ ಕೂಡ ಪ್ರತಿಭಾ ಪುರಸ್ಕಾರವನ್ನು ನೀಡಿ ಗೌರವಿಸಲಾಗ್ತದೆ. ವಿಶೇಷವಾಗಿ ವಿವಿಧ ರೀತಿಯ ಪುರಸ್ಕಾರವನ್ನು ನೀಡಿ ಗೌರವಿಸಲಾಗುತ್ತದೆ. ಉಪಸ್ಥಿತಿಯಲ್ಲಿ ಸನ್ಮಾನವನ್ನು ಮಾಡಿ ಗೌರವಿಸುತ್ತಿದ್ದೇವೆ. ಚಪ್ಪಾಳೆಯೊಂದಿಗೆ ಇದೊಂದು ಆಟೋಟ ಸ್ಪರ್ಧೆ ನಡೆಯಬೇಕಂತ ಕೇಳಿಕೊಳ್ತಾ ಇದ್ದೇವೆ. ಎಲ್ಲ ಸ್ಪರ್ಧಿಗಳಿಗೂ ಕೂಡ. ರೆಡಿಯಾ? Yes. ಹೊರಗಿಲ್ಲ. ಆದಿ ಆದಿ ಉಂಟ್ಲೆ. ಇಂತ ಪಾಪ ಜೋಕುಲ ಕೊಲ್ಪಲೆ ಸಂದೀಪ್ ಬನ್ನಿ. ಒಂಚೂರು ತೆಲ್ಪ್ಲಿ, ಚೂರು ತೆಲ್ಪ್ಲೆ ಮಾರೆ. ನಾವು ಹೊಟ್ಟೆ ಮೇಲೆ ಬರ್ಬೋದು, ತೆಲ್ಪೊಡ್ತು ಪ್ರೇಮಕ್ಕ. ತಮ್ ತಪ್ ತಮ್ ತಪ್. Yes. Bharat ಮಾತಾ ಕಿ, ಭಾರತ್ ಮಾತಾ ಕಿ. All the best. Hip hip hooray! Kishore Kumar. Ball passing ಪಕ್ಕ ಕಿಂಜೇಜರ್ ಅಂಗನವಾಡಿಗೆ ಕಿಂಜೇಜರ್ ಅಂಗನ ಚೇರ್ ಉಂಟು. ಅಂಗನವಾಡಿ musical challenge ball passing. Passing. Pavan Pavan. Chocolate box. L K G ಇದೆ ಬನ್ನಿ, ಸ್ಟಾರ್ಟ್. ಬಾಲ್ ಪಾಸ್ ಅಂದ್ರೆ ಮ್ಯೂಸಿಕ್ ಇಜ್ಜಿ, ಬಾಲ್ ಪಾಸ್ ಅಂದ್ರೆ ఇప్పుడు ವಿಸಿಲ್ ಪಾಡ್ನಾಗ ಎರ್ನ ಗಂಟೆ ಪುನಗಲೇ ಕ್ಲಾಪ್ ಅನ್ಲೆ ಪೂರ. Wicket wicket. ಇಲ್ಲ ಅಂತ ಹೇಳಿದ್ರು. ಹೋಗ್ಲಿ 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 ಹೋಗ್ಲಿ, ಅದಕ್ಕೆ ಹೇಳು. ಕ್ಲಾಪ್ ಅನ್ಲೆ. ಹೋಗ್ಲಿ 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 ಹೋಗ್ಲಿ, ಸ್ಪೀಡ್. ಹೌದೌದು, ಬಸ್. ಹಾ, ಹೋಗ್ಲಿ. ಬೇಗ ಬೇಗ. Speed speed speed. ಬೇಗ ಮಲ್ಪಲೆ. ಬೇಗ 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 ಬೇಗ, ಬಸ್ ಬಸ್. ಪೂರಲ ಕ್ಲಾಪ್ ಅನ್ಲೆ. Clap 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 clap. ಹಾ. ಮೇಡ ರೆಡಿಯಾ? ಬರ್ಲೆ. ಕೊಡು. ಕೊಡು. ಬೇಗ ಬೇಗ ಬೇಗ. ಬೇಗ ಬೇಗ. ಬೇಗ, ಬಾಂಬ್ ಬಾಂಬ್, ಬೇಗ ಕೊಡು, ಬೇಗ ಕೊಡು. ಇನ್ನು ಮುದರ್ ರೆಡಿ ಮನು. ಶೀಶಾ ಶೀಶಾ. 1 2 3 ಜೋಕುಲು ಇದರಲ್ಲಿ ಮೂಜಿ ಇರ್ತದ ಇದರಲ್ಲಿ. ಹಾ ಶೀಶಾ ಇದ್ದಾರೆ ಪುದರ್ ಮರವನ್ನೇ ಪುದರ್ ಮರವನ್ನ. 1 2 3 ಸರ್ವ ಕೂಡುತ್ತಾಳು. ಹಾ ಮತ್ತೆ ಇದರಲ್ಲಿ. ಅಯ್ಯೋ, ಭಾರಿ ಖುಷಿ, ಭಾರಿ ಖುಷಿ. Mic mic mic. 1 2 3. Wicket shoot ಬಾಪ್ಲೆ. Boys and girls 1 2 3. ಹಾ. Next. ಅಮ್ಮೆ ಶೂಟ್ ಮಾಡಬೇಕಾದ್ರೆ ಚಾಕ್ಲೇಟ್ ಚಾಕ್ಲೇಟ್. ಇಲ್ಲ ಬೇರೆ ಹೇಳಕ್ಕೆ ಹೇಳಿ ಅದು ಬನ್ನಿ. ಅಮ್ಮೆ. ಏಕೆ ಸುಳ್ಳಿದ್ದಾರೆ? ಅಯ್ಯೋ, ಜಸ್ಟ್ ಮಿಸ್. ಹಾ, ಅಯ್ಯೋ. ಇದು ಐದು ಇಟ್ಟಿಗೆ. ಹಾ, ಓ ಓ ಓ, ಆ ಎಸ್. ಹಾ, ಏ ಏನ್ ತೆಲ್ಕೆ. ಹುಡುಗರುಂಟು. ಸೋತಂದ್ರೆ ತೆಲ್ಕೆ ಬಾರಿ. ಸೇತಾ? ಬೇಡ ಬೇಡ. ನೇರ ಬಂದ್ಬಿಡಿ. ಒಂದು ಕ್ಲೀನ್ ಶೂಟ್, ಅಯ್ಯೋ. ಒಂದು, ಎರಡು, ಮೂರು. ಬೆಚ್ಚನ ಶೂಟ್ ಮಾಡ್ತು ಅಲ್ಲಿಗೆ ಬಲ್ಲ. ಹಾ, ಎಲ್ಲ ಮುಂದೆ. ರಾಜು, ರಾಜು. ಕರ್ಮಡಿ ದಕ್ಕಿದ್ದು. ಹಾ, ಅಯ್ಯ ಅಮ್ಮೆ. ಹಾ, ವಿಕೆಟ್ ಅಲ್ಲಿ ಅವರು. ವಾ, ತೆಲ್ಕೆ ಬನ್ನಿ, ಬಾಡಿ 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 ಬಾಡಿ. ವಿಕೆಟ್ ನೋಡುದಿಲ್ಲ. ತುಂಬ. ಕನ್ನಡದ ಎದುರು ಬರೋದು. ಇನ್ನ ಪಪ್ಪ ಶೂಟ್ ಮಾಡ್ಬೇಕು ಹತ್ತು ಪಪ್ಪ ಶೂಟ್ ಹಾಕ್ಲ. ಹಾ, ಪಪ್ಪ ಗೆಲ್ಲೋಣ, ಶೂಟ್ ಹಾಕ್. ಆಯ್ಕೆ ಆಯ್ಕೆ ಶೂಟ್. ಹಾ, ಪಪ್ಪ. ಪಪ್ಪ ವಿಕೆಟ್ ಎಲ್ಲ ಇಲ್ಲ, ಕೊಟ್ಟೆ. ಕೊಟ್ಟೆ. ಮಸ್ತ್ ಬಂಡಿಯಾ. ಬಾಯಿ ಕರ್ಬೇಡ್ರಿ. ಲಾಸ್ಟ್ ಲಾಸ್ಟ್ ಐಕೆ ಮಾಡಿ. ಅಯ್ಯೋ, ಶೇ, ಜಸ್ಟ್. ನೆಕ್ಸ್ಟ್ ಮಾಡ್ತಾರೆ. ಏನು ತಕೊಂಡು ಹೆಂಗೆ ತಕೊಂಡ? ಇನ್ನು ಮುದರೆ. ಹೆಂಗೆ ತಕ? ಇನ್ನು ಮುದರೆ ನೋಡಿದ್ರಿ. ಹೋಗಿ. ಇಂಥ ತಕ್ಕಿಯಾ? ಇಲ್ಲ, ತಕ್ಕ ಮಾಡ್ತೀನಿ. ನಾ ಹೆಂಗೆ ಹಾಕಿದೆ ನಾನು ಸ್ವಲ್ಪ ಕೂದಲ್ಲ. ಹಾ, ಐಕ್ ಐಕ್ ಶೂಟ್. ಅಯ್ಯೋ, ಜಸ್ಟ್ ಮಿಸ್. ಹಾ, ತಕ್ ತಕ್. ಈ ವಾಡಿ ಆಗಿದೆ. ಇವ್ರು ಎಲ್ಲ ಬನ್ನಿ. ಲೆಫ್ಟ್ ಹ್ಯಾಂಡ್ ಹೇಳ್ತಾ ಇದ್ದಾರೆ. ಅಯ್ಯೋ. ಓಕೆ, ಎಲ್ಲ ನೋಡು, ವಿಕೆಟ್ ಶೂಟ್ ದಿನ. ಹಾ, ಅಯ್ಯೋ, ಒಂದು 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 ಒಂದು. ಹಾ, ಈಗ ಚಾಕ್ಲೇಟ್ ಶೂಟ್. ಒಂದು, ಎರಡು, ಮೂರು. Chocolate clean pass, ಮತ್ತೆ ಕ್ಲೀನ್ ಪಾಸ್. ಹಾ. ಚಪ್ಪಾಳೆ. ಜೋರುಗಳ ಕಂಗ್ರಾಚುಲೇಷನ್. ಒಂದು, ಸದನ ಸದನ. ಚಾಕ್ಲೇಟ್, ಚಾಕ್ಲೇಟ್ ಬರ್ತಿಲ್ಲ. ಒಂದು ಮಲ್ಲಪ್ಪಳ್ಳಿ ಅಂಗನವಾಡಿ ಮಕ್ಕಳಿಗೆ ಬಹುಮಾನವನ್ನು. ಅಲಿಶಾ ಮೇರೆಗೆ ಪದಕನ ಕೊಟ್ಟೋರು ಕೇಳುದಿಲ್ಲ, ಮಾತಾಡಿಲ್ಲ ಕೇಳುದಿಲ್ಲ. ಅಂಚನೆ ಸೆಕೆಂಡ್ ಪ್ರೈಸ್ ಕೃಷಿಕ ಮೇರೆಗೆ ಅಂಗನವಾಡಿದ ವಿದ್ಯಾಲಯದ ಮಾಲಕರ ಮೇಲೆ ಸುಂದರ ಪದಕ ಮಾಡಬಹುದು. ಅಂಚನೆ ಫಸ್ಟ್ ಪ್ರೈಸ್ ಬರ್ತಿನ ರಾಜು ಮೇರೆಗೆ ಮಹಿಳಾ ಮಂಡಲದ ಅಧ್ಯಕ್ಷರಾದ ಗೋಪಿ ಗುಡಾರ್ ಮೇಲೆ ಬಂಗಾರದ ಪದಕ ಮಾಡಿದರು. ಮೊದಲೇ ನೂತನ ನಡೆದ ನೂತನ ಮಾತಾಡಲ ಕೈಚಪ್ಪಡಿ ಬಿಟ್ಟು ಪ್ರೋತ್ಸಾಹ ಮಾಡಿಕೊಡು. ಮುಂದಿನ ಬಹುಮಾನ ಕೊಡುಗೆ ಚಂದ್ರ. ಥರ್ಡ್ ಪ್ರೈಸ್ ದೂದಿ ಚಂದ್ರ ಒಂಜಲೆ ಅಂತ ಹೇಳ್ಕೊಡು. ಚಂದ್ರ. ಥರ್ಡ್ ಪ್ರೈಸ್ ದೂದಿ ಮೇರೆಗೆ ಪದಕ. ಶಶಿಧರಣೆ ಪಕ್ಕದ ನಡೆಪಾಡ. ಸೆಕೆಂಡ್ ಪ್ರೈಸ್ ಆರ್ಯನ್ ಮೇರೆಗೆ ಸಿಲ್ವರ್ ಪದಕ ಕೊಪ್ಪ. ಬರಿ ಬರಿ ಬರಿ. ಫಸ್ಟ್ ಪ್ರೈಸ್ನ ಕೇಶವನ ಪಕ್ಕದ ನಡೆಪಾಡ. ಫಸ್ಟ್ ಪ್ರೈಸ್ ಕೃಷಿಕ ಮೇರೆಗೆ ಚಿನ್ನದ ಪದಕ ಕೊಪ್ಪ. ಕೈ ಮೇಲೆ ಎಲ್ಲ. ಕೈ ಇಂಜತ್. ಏ ಏ, ಕೃಷಿಕ ಕೃಷಿಕ, ಇಂಜತ್ ಇಂಜತ್ ಕೈ. Yes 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 yes, smile. ಹಾ, ಕೆಲ್ಪುಲಪ್ಪ. ಜೋಡಿ ಧನ್ಯವಾದ. ಮೊದಲು ಸಂತೋಷ್. ಮತ್ತೆ ಶಿಲ್ಪಿ ಹಾಸ್ಯ. ಯಸ್, ಕೈ ಮೇಲೆ. ಹಾಗೆ next musical chair. Yes, basket ball. ಹಾ, ಅದೇ ಅದೇ. ಅಂಗನವಾಡಿ. ಮುಖ್ಯ ಶಾಸಕರಾದ ಯಶವಂತ ಅವರು ಆಗಮಿಸಿದ್ದಾರೆ. ಇವರಿಗೆ ಅಶೋಕ ಸೇವಾ ಸಮಿತಿ ಇದರ ವತಿಯಿಂದ ಸ್ವಾಗತವನ್ನು ಬಯಸಿದ್ದೇವೆ. ಮೈಕ್ ಮೈಕ್ ಹಾ. ಪ್ರತಿಭಾ ಪುರಸ್ಕಾರ ವೇದಿಕೆ ಆಗಬಹುದು. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಮುಖ್ಯ ಶಾಸಕರು ಶ್ರೀ ಯಶವಂತ ಬಂದಿದ್ದಾರೆ. ಅವರಿಗೆ ನಾವು ಸಮಿತಿಯ ಪರವಾಗಿ ಸ್ವಾಗತ ಮಾಡ್ತಿದ್ದೇವೆ. ಅವರಿಗೆ ಅಧ್ಯಕ್ಷರು ಚಂದ್ರಶೇಖರ್. ಪ್ರತಿಭಾ ಪುರಸ್ಕಾರವನ್ನು ಸ್ವೀಕರಿಸ್ತಾ ಇದ್ದಾರೆ ಶ್ರೀ ಶಾಸಕರಂತಹ ಯಶವಂತ ಸೋಲ ಇವರಿಂದ ಸನ್ಮಾನ ಪತ್ರವನ್ನು ಕೂಡ ನೀಡಿ ಗೌರವಿಸ್ತಾ ಇದ್ದಾರೆ ಕೂಡ. ಜೋರಾದ ಚಪ್ಪಾಳೆ. ಸಮಿತಿಯ ಎಲ್ಲ ವರ್ಗದಿಂದ ಕೂಡ ಉತ್ತಮ ಅಂಕಗಳನ್ನು ಪಡೆದಂತಹ ಎಲ್ಲರಿಗೂ ಕೂಡ. ನವ್ಯ ನವ್ಯ. ಸಮಿತಿಯ ಸದಸ್ಯರು ಸ್ವಲ್ಪ ಮೇಲೆ ಬನ್ನಿ. ಪ್ರದೀಪ್, ಪ್ರದೀಪ್, ವೇದಿಕೆ ಮುಂಭಾಗದಲ್ಲಿ ಬರಬೇಕು. ರೂಲ್ಸ್ ಚೇಂಜ್ ಉಂಟು ಎಂಕಲ್ ಪಂಪ. ಜೋಕುಲು ಒಂಚೂರು ಬರ್ಸಾಕಿನ ಚಾನ್ಸ್ ಉಂಟು ಎಲ್ಲೆಲ್ಲ ಬಂದು ಎಲ್ಲರಿಗೆ. Rules lucky persons dance ಮಾಡ್ಬೋದು ಅಂದ್ರೆ ಡ್ಯಾನ್ಸ್ ಮಾಡ್ಕೊಂಡು ನಿಗಲ ಗೊತ್ತೊಂದು play teacher dance ಆಗುಂಟು ಸಣ್ಣ ಬಂದು. 5, 6, 7 ಕಲರ್ ಗೇಮ್. ಮೂರು ಜನ ರೇಸ್ ಮಾಡ್ತಾರೆ. ಬಾಲ್ ಏರ್ ಪತ್ತೊಂದೇರು ಆಮೇಲೆ ಫಸ್ಟ್ ಪ್ರೈಸ್. ರಿಕ್ಷಾ ಬಂದಿದ್ಯಾ? ಓಕೆನಾ? వెళ్ళిపో. ಎರಡನೇ ಕೈ ಬಾಲ್ ಇಟ್ಕೊಂಡು ಆಮೇಲೆ ಫಸ್ಟ್, ಆಮೇಲೆ ಫಸ್ಟ್. ಬೇಗ ಬೇಗ ಪಾಸ್ ಮಾಡ್ಲಿ. ಎక్కడ ಬಾಲ್ ಮಾಡ್ತೀನಿ. First prize goes to first prize. ಕೈ ಉಂಟು. ಅದು first prize. Second, second. ಎರಡನೇ ಕೈ ಬಾಲ್ ಇಚ್ಚಿ ಅದು ಸೆಕೆಂಡ್ ಪ್ಲೇಸ್. ಹಾ, ಮುಗಿದ. Okay, thank you. ಅವರಿಗೆ ರೆಡಿಯಾ? ನಮ್ಮ ಸಮಿತಿಯ ನಿಖಿಲ್, ವೈಟ್ ಬಂದು ಅಂಚೆ ಪಂದ್ಯ ಎರಡು ಔಟ್. ಅಲ್ಲ ಏನು ಔಟ್ ಬಂತು ಏನಂತು ಔಟ ಔಟ್ ಇದ್ದೆ ಬಂದು ಮೊದಲೇ ಮೊದಲೇ ಸರಿಯಾ ಎಲ್ಲೋ ಲೇಟ್ ಔಟ್ ಅನ್ನಲ್ಲ ಲೇಟ್ ಜಂಪ್ ಅಂತನಲ್ಲ ಔಟ್. ಪವನ್ ಸರಿಯಾ? ಹಾ, white, yellow, blue, blue, yellow, ಮಹಿಳಾ ಮಂಡಳಿ ಸದಸ್ಯ ಪ್ರತಿಭಾ ಎಲ್ಲೋ. ಪೂರ್ವ ಮಹಿಳಾ ಮಂಡಳಿ Blue. White, ಮಹಿಳಾ ಮಂಡಳಿ Blue. ಸದಸ್ಯರು ಪೂರ್ವ ಎಲ್ಲೋ, ನೀಲಕ್ಕ, white, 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 blue, yellow, white, blue, white, yellow, yellow, white, yellow, yellow, blue, yellow, white, white, yellow, blue, yellow, blue. Slow. Yellow ಬಂದಾಗ ನೀವು ಐಟಮ್ ಕೊಡು, ಬ್ಲೂ ಬಂದಾಗ ಹಿಡ್ಕೊ. Blue, blue, yellow, yellow, blue, yellow, white, blue, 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 green, blue, red. ತಿಂಡಿದ line ಇಡ್ತೀವಿ ಬರೋಡು. Blue, red, yellow, my yellow ತಿಂಡಿ ತಿಂಡಿ ಲೈನ್ ಬ್ಲೂ. ಎಂತ ಔಟ್ ಬರೋಣ? ಅವಕಾಶ ಕೊಡೋಣ. ರೆಡಿ ಅಲ್ಲ? Yellow, blue, blue, yellow, yellow, blue, yellow, blue. ಗಿಡವನ್ನು ಒದಗಿಸಿದ್ದಾರೆ. ಶಾಸಕ ಗಿಡವನ್ನು ಕಾರ್ಯಕ್ರಮ ಮಾಡಿದ್ದಾರೆ. ಸೀತಾ, ಧನ್ಯವಾದಗಳು. ಮೋಹನ್ ಅವರು. L K G ಮತ್ತು U K G bucket goal ಬಣ್ಣ ಗೇಮ್ ಆಗುವುದು. ಸ್ಟೇಜ್ದ ಎಲ್ಲರೂ ಬಣ್ಣ ಗೇಮ್ ಬಂದಿಲ್ಲ. L K G ಮತ್ತು U K G. Junior Chandu. ನಿಮಗೆ ನೆಕ್ಸ್ಟ್. ಓಕೆ. ಈ ಒಂದು ಕಾರ್ಯಕ್ರಮ ಹಾಗೆ ಯಶ್ಪಾಲ್ ಅವರು, ಶಾಸಕ ಯಶ್ಪಾಲ್ ಅವರು ನಡೆಸಿಕೊಂಡು ಹೋಗಿದ್ದಾರೆ. ಈಗ ನಮ್ಮ ನಗರ ಸದಸ್ಯರಾದ ಗಿರಿರಾಜ್ ಅವರು ನಡೆಸಿಕೊಳ್ಳಬೇಕಾಗಿ ನಾನು ವಿನಂತಿ ಮಾಡ್ತೀನಿ. ಮನವಿ ಮಾಡ್ತೀನಿ. ಮತ್ತೆ ಮಣ್ಣು ಬಾರ್ದು, ಕೊಟ್ಟರೆ ಬಾರ್ದು. ಈಗ ಒಂದು ಕಟ್ಟಿಗೆ ಪರಿಸರ ಸಂರಕ್ಷಣೆ ಸುಧಾಕರ್ ಪ್ರಭು ಮೇರೆಗೆ ಅವರು ಗಿಡ ನೆಟ್ಟು, ಈ ಪರಿಸರವನ್ನು ಉಳಿಸುವಂತಹ ಒಂದು ಕಾರ್ಯಕ್ರಮ ಮಾಡಿದ್ದಾರೆ. ಓಕೆ, ಮಣ್ಣು ಪಾಡ್ಲಿ, ಮತ್ತೆ ಮಣ್ಣು ಪಾಡ್ಲಿ. Bucket ice cream ಉಂಟು ಪೂರ. ಏ ಮುಟ್ಟಂಜಿ, ಮುಟ್ಟಂಜಿ, ಮುಟ್ಟಂಜಿ. ಇಟ್ಟೆ ಎಕ್ಕಡೆ ಎಕ್ಕಡೆ ಬಾಗಿ. ಫಸ್ಟ್ ಪ್ರೈಸ್ ದೋಸ್ತು ಬಕೆಟ್ಗೆ ಬಾಲ್ ಮಾತ್ರ. ಮ್ಯೂಸಿಕ್ music music. Disha. ಗುರು ಗುರು, ಒಂದು ನಿಮಿಷ, ಒಂದು ನಿಮಿಷ, ಒಂದು ನಿಮಿಷ. ಒಂದು ನಿಮಿಷ. ಹೌದುಣ್ಣದ. 8, 9, 10 ಗುರುಗಳ ಉಡುಪಿ. ಮೂರು ಜನ ಮಕ್ಕಳಿಗೂ ಅಭಿನಂದನೆಗಳು. Music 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 ಎಲ್ಲ. ಏನಂತೆ ಕಿಶು? 8, 9, 10 ಹುಡುಗರ ಹಾಗೂ ಹುಡುಗಿಯರು. ಎಸ್, ಧನ್ಯವಾದಗಳು. ನಾಯಕರು, ನಮ್ಮ ಸಮಿತಿಯ ಹಿತೈಷಿಗಳು ಏನಪ್ಪ ಕೊಡ್ಸ್ಕೊಂತೀವಿ, ಆಮೇಲೆ ಕೊಟ್ಟು ಜಗದೀಶ್ ಅಣ್ಣ ಮುಟ್ತಾರೆ. ಆದರೆ ಮಹಿಳಾ ಮಂಡಳ ಅಧ್ಯಕ್ಷರು ಗೋಪಿ ಗೊತ್ತಾ, ಸಮಿತಿ ಸದಸ್ಯರ ಪೂರ್ವಗಳ ಪರವಾದ ಅಧ್ಯಕ್ಷರಿಗೆ ಮೊಮೆಂಟೋ ಗೊತ್ತಾ ಕೊಟ್ಟು ಈ ಕಾರ್ಯಕ್ರಮ ಉದ್ಘಾಟನೆ ಮಾಡ್ತಾರೆ. ಚಪ್ಪಾಳೆ. ಅಂಚನೆ ಒಂದು ತಿಂಡಿನ ರೆಡಿ ಮಲ್ದಿನಗಳು ಇದೆ. ತಿಂಡಿನ ಬಗ್ಗೆ ಒಂಜಿ ದಾದ ತಿಂಡಿ ಬಂದ ಬಂದ ಪಂಪಿದೆ ಇತ್ತೆ. ಲಕ್ಷ್ಮಿಕ, ಲಕ್ಷ್ಮಿಕ ಮೇರು ರೆಡಿ ಮಲ್ದಿನ ತಿಂಡಿನ ಆ ಪಂಪೇರು. ಗಟ್ಟಿ ಚಟ್ನಿ ರೆಡಿ ಮಲ್ದಿನಾರು. ಅಂಚನೆ ಉಡುಪ ಚಟ್ನಿ ರೆಡಿ ಮಲ್ದಿನ. ಚಪ್ಪಾಳೆ ಬರಿಲ್ಲ. ಪ್ರದೀಪ್ ಫ್ಯಾಮಿಲಿಯಾ ತಿಮ್ಮರದ ಚಟ್ನಿ ಮಂದಿ ಆಟಿದ ತಿಂಡಿ ತಿನ್ನಸಲು. ಅರೆಪ್ ತಡ್ಡೆಗೆ ನೀಲಕ್ಕ ತೊಜಂಕ್ ಸುಕ್ಕ ಮಂದಿರ. ಮೀನಾಕ್ಷಿ మీరు ಅರೆಪ್ ತಡ್ಡೆ ರೆಡಿ ಮಂದಿರ. ಜಯಲಕ್ಷ್ಮಿ మీరు ಉಪ್ಪಡ್ ಬಚ್ಚಿ ರೆಡಿ ಮಂದಿರ. ಹರಿಣಕ್ಕ, ಗೋಪಿ, ಪ್ರೇಮ, ಪದ್ಮ ಮೇರು ನಾಲ್ಕು ಜನ ಸೇರ್ದು ಮಂಜುಲ್ ಜನ ಗಟ್ಟಿ. ಮಂಜುಲ್ ಜನತೆ ಗಟ್ಟಿನ ನಾಲ್ಕು ಜನ ಸೇರ್ದು ಉರ್ದುದು ಮಲ್ತಿರ್ತಿದೆ. ಭಾರಿ ಶೋಕ ಆಗ್ತದೆ. ಯಶೋದಕ್ಕ. ಯಶೋದ ಬೊಕ್ಕ ವಿನೋದಾಕ್ಷಿ ಬೊಕ್ಕ ಮಾಮಿ ಸೇರ್ದು ಪತ್ರಾಡೆ ಬಂದ. ಮಾಮಿನ ಲಕ್ಷ್ಮೀ ಶೆಟ್ಟಿ ಗಾಡಿ. ಲಕ್ಷ್ಮೀ ಶೆಟ್ಟಿ ಗಾಡಿ. ಪತ್ರೊಡೆ ಬಂದ. ಪತ್ರೊಡೆ, ಉಪ್ಪಡು ಅಂಗಡಿದಾಗೆ ಮಲೇಶ್ ಇಂಚಿನ ಬೆಚ್ಚ ಬೆಚ್ಚ ಗಂಜಿ ರೆಡಿ ಆಗ್ತದೆ. ಒಂದು ಗಂಜಿನ ರೆಡಿ ಬಂದ ಚಿನ್ನು ಕೇಟರರ್ಸ್, ಪೃಥ್ವಿರಾಜ್ ಬಳಗ ಇವರಿಂದ. ಹಾಗೂ ಚಿಕನ್ ಸುಕ್ಕ ರೆಡಿಯಾಗಿದೆ. ಪಟ್ಟದಗುರಿ ರಘುರಾಮ್ ಶೆಟ್ಟಿಗಾರ್ ಇವರಿಂದ ಕೋರಿದ ಸುಕ್ಕ ರೆಡಿ ಬಂದಿದೆ. ಸಮಿತಿ ಗಮನ ಒಣಸ್ತ ಏತ್ ಕೊಡ್ತು ಬಂದು ಇತ್ತೆ ಬಂದ್ ಬಂದು ಸೆಟ್ ಮಾಡ್ಕೊಂಡಿದ್ರು. ಅದ ಮಟ್ಟ ಇತ್ತ ಗೇಮ್ ಪ್ರದೀಪ್ ವಿಶ್ವ ಗೇಮ್ ಮಾಡ್ಕೊಂಡು ಗೇಮ್ ಇಲ್ಲ. 8, 9, 10. ಬಾಲ್ ಬಸಂತಿನಾರ್ನ left side are out. Left side ಮೇರು ಇಲ್ಲಿ ಗೋಪಿ ಎಲ್ಲ ಔಟ್. ಬೇಗ ಬೇಗ. ಬಾಲ್ ಬಸಂತಿನಾರ್ನ right side the 10ನೇ ಮೆಂಬರ್ ಬಾರಿ ಬುಡ್ದು. 4, 5, 6, 7, 8, 9, 10. ಇದು ಔಟು. ಗೇಮ್ ಉಂಟು, ಗೇಮ್ ಉಂಟು. ಬೇಗ ಸ್ಪೀಡ್. ಬಹುಮಾನ. ಕೇಚರಲ್ಲೂರು ಇತ್ತ ಬಾಲ್ ಪಸಂದಿನಾಗಲು. ಮನಸ್ಸರಿ. Ball. First line. ಆಗಲೇ first prize. Second prize, third prize. ಬತ್ತಿನ ಮಾತ್ರ ಬೆಂಗಳೂರಿನ ಒಣದ ಮಗಳು ನೋಡು. ವೇದಿಕೆ ಮೇಲೆ, ವೇದಿಕೆ ಮೇಲೆ. ಗರ್ಲ್ಸ್ ಈ ಕಡೆ ಬ್ಯಾಕ್ ಸಾಮಿ. ಶರಣ್ಯ, ಪ್ರಿಯಾ. ವಿಶ್ವ ವಿಶ್ವ ಮತ್ತೆ ವೇದಿಕೆ. ಆತ ಜೊತೆ ಸಂದೀಪ್. ವೇಸ್ಟ್ ಮಾಡ್ಕೊಡ್ತೀವಿ. ಜೋಗ್ಲೇಶ್ವರ, ರಂಗೇಶ್, ರಂಗೇಶ್. ಸೂರಜ್ ಮಿಥುನ್. ಕರಂಬಳ್ಳಿಯ ಕಿಶೋರ್ ಮೇರೊಂಜಿ ಪೊರ್ಲುದ ಪದನ್ ಪನ್ನುಡು ಬರ್ತೇವೆ. ಕೇನೊಂದುಲ್ಲ ಆಟದ ಮೆಕ್ಕೆ ಸೂಟನದ ತುಳುಕಲ್ಲಿ ಪದ ಬರ್ತೀವಿ. ಕಿಶೋರ್ ಕುಮಾರ್ ಕರಂಬಳ್ಳಿ. ದಿವ್ಯ ಶ್ರಾವ್ಯ ಉಂಡು, ನಮಸ್ತೆ ಉಂಡು. ಬೊಕ್ಕ ಕೂಟು. ಕಿಶೋರ್ ಆಚಾರ್ಯ ಕರಂಬಳ್ಳಿ ಒಂದು ಪದನ್ ಪನ್ಪು. ಬೊಕ್ಕ ಸೊಪ್ಪು. ಶಾಪ್ ಮಾಲೀಕರವರು ಅದರ ಪೂರ ಮಾತಾಡಿದ ಹೃತ್ಪೂರ್ವಕ ಧನ್ಯವಾದನು ಕೊರಂದುಲ್ಲ. ಸಮಿತಿದ ಪರವಾದ ಶ್ರೀ ಸಾಯಿ ವೆಜಿಟೇಬಲ್ಸ್, ಅಷ್ಟವಿನಾಯಕ, ಚಿನ್ನು ಜನರಲ್ ಸ್ಟೋರ್. ಪೂರ ಬಾಡಲ್ಲಿ ಅಂಜನೆ ವೇಸ್ಟ್ ಮಾಡ್ಕೊಡ್ತೀವಿ. ಲೈನ್ ಇದೆ, ಅದು ಮತ್ತು ಬೆಂಗಳೂರು ಬಂದರೆ ವೇಸ್ಟ್ ಮಾಡ್ಕೊಡ್ತೀವಿ.